ಈ ಏರ್ನೆಟ್ ವಚ್ಚುನಿಯಾ ಇಚ್ಚಿನೇ ಅಂದು ಇಂದು ಓಲ್ಪದ ನೆನೆ ಪಾಪನ ಗೊತ್ತನ ಅಶೋಕ ಆನಿ ನಮ್ಮ ಶೂಟಿಂಗ್ ಮಲ್ದಿನ ಕೊಪ್ಪದ ಮಾಯ ಕೊರಗಜ್ಜದ ಸೇಮ್ ಮಾರೆ ಅಪ್ಪಗಲ ಇಂಚೆನೆ ಬರ್ದೆ. ಏ ಏ ಅಶೋಕ, ಏ ಚಿಂಡೋ, ಮೂಲಂಜಿ ನಲಿಪುಗೆ ನಲಿಪುಗ ರೀಲ್ಸ್ ಆ ಪೆದ್ದಂಜಿ ರೀಲ್ಸ್ ಮಲ್ಪುಗ ಆರೆ ಜಿಲ್ಲಲ್ಲೇ ಜಿಲ್ಲಲ್ಲೇ. ಹಾ ಹಾ, ಬಲ್ಲೆ ಬಲ್ಲೆ ಗೈಸ್. ಒಲ್ತ ಒಲ್ತ ಒಲ್ತ. ಕೊಡಿದ ವಾಸನೆ ಬಂದ ವಾಸನೆ. ಸಾ ಇಂದು ತೆಲಿಕೆದಿಲ್ಲ. ತೆಲಿಕೆದಿಲ್ಲ ಅರ್ಥ ತೆಲಿಕೆ, ಅಯ್ಯೋ. ಅರ್ನಾಂಡ ಟೋಪನ್. ಏ ಮೂಲಂಜಿ ರೀಲ್ಸ್ ರೀಲ್ಸ್ ಅಶೋಕ. ಆಯ್ಪೋಯಿ ನಾ ಬರ್ಬೇಕ ಮಾರ ಓ ಲೇತಂದ ಯಾರ. ಹಾ, ಊರದೆಪ್ಪಲಿ. ಹಾ, ಪೊಯ್ಯ ದಕ್ಕುನ ಬರೋಡು. ಹಾ. ಏನಂತ ಅಣ್ಣ ಸೀನಾ. ಅಮ್ಮದಾರೆ. ಎದುರುಗಡೆ. పెద్ద సాంగ్ ದಿಲ್ಲ. ಏಸ್ ಧಾನ್ಯ ಏಸ್ ಸಮಾಧಾನ ಒಂದಿಜ್ಜಿ. ಹೌದು. ಸ್ವಲ್ಪ. ಸ್ವಲ್ಪ. ਕਦੀ ਮੇਰੇ ਖਿਆਲਾਂ ਵਿੱਚ, ਕਦੀ ਮੇਰੇ ਡ੍ਰੀਮ ਵਿੱਚ, ਦੱਸ ਕੁੜੀਏ ਵੇ ਕਿਵੇਂ ਵੜ ਗਈ ਡ੍ਰੀਮ ਵਿੱਚ, ਮੈਨੂੰ ਕੰਟਰੋਲ ਵਿੱਚ ਪਾ ਗਈ ਹੈ ਫਲੋ ਵਿੱਚ, ਫਿਰ ਕਿਵੇਂ ਆ ਗਿਆ ਮੈਂ ਬਾਲੀਵੁੱਡ ਦੇ ਸੀਨ ਵਿੱਚ। ਸ਼ੀ is electric, ਨੱਚਦੀ ਵਿੱਚ ਲੱਗਦੀ ਮੈਜੈਸਟਿਕ, ਕੁਆਲਿਟੀ ਵਿੱਚ ਸ਼ੈਕ ਫੈਂਟੈਸਟਿਕ, ਕੋਲ ਮੈਨੂੰ ਲੱਗਦੀ ਅਟਰੈਕਟਿਵ ਲੱਗਦਾ ਕਿ ਇੱਕ ਤੇਰਾ ਹਾਸਾ, ਇਹ ਦਾ ਸਮਾਈਲ, ਪਤਾ ਚੱਲ ਗਿਆ ਕਿ ਤੂੰ ਬਣ ਗਈ ਮਾਈ। ਬੀਟ ਉੱਤੇ ਨੱਚਿਆ ਤੂੰ ਵਾਈਨ ਐਂਡ ਡਾਈਨ, ਟ੍ਰਾਈ it slow, ਸੁਣਾ ਦੇ ਮੈਨੂੰ beat and I will make it flow. ਮੈਂ ਮੈਨੂੰ ਤੇਰੀ ਨੀਡ ਤੇ ਤੈਨੂੰ ਮੇਰੀ ਲੋੜ, ਬਾਦੀ ਨੂੰ ਤੂੰ ਤੇਰੀ ਮਾਂ ਤੇਰੀ ਇਮੇਜਿਨਰੀ। كيف حالك؟ زين؟ زين زين حبيبي. والله ما في، والله ما في هذا. مرة شغل مرة ما في شغل. هذا لا كله كله. ਨਾਲ ਫੁੱਲ ਚਾਰ ਇੱਕ ਫੋਟੋ ਕੀ ਸਾਈਜ਼? थोड़ा सा फ्रेम. घूमे कुदरे. फ्रेम होता है कुदरा है ना, फ्रेम बना कर एक फोटो. ದೇಪಲೆ. साइड में ये नॉर्मल है, टी कॉफ़ी, समर राइस, ये फ्री है। ये चार्जेबल है। Shop female male washroom toilet 200 के पास आता है अभी। नेक्स्ट 3 कर्मचारी आप देख पा रहे हैं अभी आपको। तीसरी कलर से हमारे पास रेगुलर हमारे पास और आप अपना अपना 50 ग्राम। फैसिलिटीज़ क्या है, क्या फ़र्क है? फिर नीचे बैठना, वहाँ पे टेबल प्राइवेट मिल जाएगा, शेयरिंग नहीं। वेटर सर्विस मिल जाएगी, हर चीज़ वेटर लेके आएगा। बार बार आपने लाइन, हर चीज़ वेटर ही ले आएगा। उसको आप लोग खाना इनका और इनका सेम है। ये रेगुलर लिमिटेड है। Hi guys, namaste. ಇಂದು ಕುಲಂಜಿ ಬಾರಿ ಎಡ್ಡೆ ಜಾಗಕ್ಕೆ ಬೈದ. ಹಾ. ಪೂರ ಖುಷಿ ಟುಲ್ಲೇರು ದಾದ ಮನ್ನ ಡೆಸರ್ಟ್ ಸಫಾರಿ ಉಂದು. ಅಂಚ. ಅಂಚ ದಾದ ಅಲ್ಪ ನಾವು ವಿ I P ಇಂಡಿಗೆ, ಅಲ್ಪ ವಿ I P V I P ಇಂಡಿಗೆ. ಅಂಡ್ ಅಕುಲು ನಮ್ಮ ಮೂಲು ಊರು ಡುಪ್ಪುನತ್ತು ದುಬೈ ಮೂಲು ದಾದ ಡೋಂಗಿ ಮಲ್ಪೇರು ಬಂದ್ರೆ. 50 ರೂಪಾಯಿಗೆ ಚಿಕನ್ ಉಂಡು, ಮಟನ್ ಉಂಡು, ಪೋರ್ಕ್ ಉಂಡು ಒಂದೊಂದಿಲ್ಲಿ. ಪೋರ್ಕುಂಡ? ಹಾ, ಪೋರ್ಕ್. ಅಂದ. ಅಂಡ ಮುಲ್ಪಲ ದಿಕ್ಕು ನಾವು ಏತಾ. ಐಕ್ ನಮ್ಮ ಫಸ್ಟ್ ಟೈಮ್ ಬೈದಿನಿ, ಮೂಲು ಕುಲ್ಲು ತೂಕ ಎಂಚ ಉಂಡು ಬಂದು. ಅಂಚ. ನೆಕ್ಸ್ಟ್ ನಾನು ಅಲ್ಪ ಗುಲ್ಲುಗ ನೆಕ್ಸ್ಟ್ ಬಂದಾಗ ಒಂದು ಸಂಬಳ ಕೂಡ ಜಾಸ್ತಿ ಆಯ್ತು. ಅಂಚ. ಹಾ, ಅಲ್ಲೇ ಬರ್ತೇನೆ, ಶೀಶಾ ಬರ್ತೇನೆ. ಒಂದು ಶೀಶಾ, ಒಂದು ಶೀಶಾ. ಅಂಡ ವೈಪುನಾಗ್ಲಿ ಏರ್ಲ. ನಮ್ಮ ಇಜ್ಜಿ. ಇಲ್ಲ ಊರುಡು ಉಕ್ಕ ಅಂದ್ರೆ. ಏರ್ಲೇರು. ಊರುಡು ಉಕ್ಕ ಅಂದ್ರೆ. ಏರ್ ವೈಪುನು ಮಾರೆ. ಆರೆಂಜ್ ಫ್ಲೇವರ್ ಉಂಟು, ಡಬಲ್ ಆಪಲ್, ಡಬಲ್ ಆಪಲ್ ಪೂರ. ಇತ್ತೆ ನಮ್ಮ ಡಿಸೈಡ್ ಮಲ್ಪುಗ ಗೈಸ್, ಓ ಓ ಓ ಫ್ಲೇವರ್ ಅವು. ಜ್ಯೂಸ್ ಜ್ಯೂಸ್ ಚುಕ್ಕುದ. ಯಾವ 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 ಬಂದಲ್ ಬಂದಲ್, ನನ್ನ ಬಿಟ್ಟು ನನ್ನ ಬಿಟ್ಟು ಅಚ್ಚವನ. ಚುಕ್ಕು ಚುಕ್ಕು. ಚುಕ್ಕವ. ಸ್ಟ್ರಾಬೆರಿ, ಬ್ಲೂಬೆರಿ ಉಂಟು. ಯಾನು ಕುಡ್ಲಾಡಪ್ಪನ ಬ್ಲೂಬೆರಿ. ಅವ್ಲು ಎಸ್ ಡಿ ಎಮ್ ದಲ್ಲಿ. ಬೊಂಡ ಆ ಬೊಂಡ ಬೋಡು. ಬ್ಲೂಬೆರಿ ಪಾನೀಯ, ಬ್ಲೂಬೆರಿ. ಬಿಯರ್ಗೆ ಎತ್ತಿಗೆ ಮೂಲು ಅವು ಸೈಡ್ ಬಿಯರ್ಗೆ ಎತ್ತಿಗೆ. ಲೇಟ್ ಉಂಟು ಗೇಟ. ಬಿ ಆರ್ ಇಂಜಿನ ಒಂದು ಬಾರ್ ಐತಿ. ಓಕೆ, ನಾವು ಮಾಲತೆ ರಜ್ಜ ಅವಳು. ಅಂದ್ಯಾ? ಬೊಕ ಬಿಯರ್ಗೆ ಎತ್ತಿಗೆ. ಪನ್ಲೆ ಆಯ್ಕೆ ಆತೊಂದಿಲ್ಲ ಪನ್ಲೆ. ನಿಂಗೆ ಪನ್ಲೆ, ಈ ಪನ್ನೆ ಈ ಪಂಡ ಆಂಡಿ ಎಂಕ್ಲೆ ವೇದವಾಕ್ಯವು. ವೇದವಾಕ್ಯ. ಅವನು ಪಯ್ಯ ಹೋತುನ್ ಮಾರೆ ವಾ ವೇದವಾಕ್ಯ. ಈ ಏರ್ನೆಟ್ వచ్చು ನೀಯಾ ಇಚ್ಚಿನೇ ಅಂದು. ಬಂದೆ ಬೋಡು. ಏ ಪುರ್ಚಿಯಾ. ಇತ್ತೆ ಒಚ್ಚಿಗೆ. ಪೂರ ಅಲಕ್ಕ ಕೆಟ್ಟ ನಾನು ಒಯ್ಪು ಅಂಚೆ ಇಂಚ ಪೂರ ವಣ್ಣದು. ಎಂಕ್ ಮಲ್ಲ ಇರ್ತದಲ್ಲ ಬ್ಲೂಬೆರಿ. ಪುರ್ಚಿಗೆನಾ? ಅಂದವೆ. ಅಂದು ಏರ್ ಯಾನ್ ಬರೋ ಒಯ್ಪುಜಿ. ತೋಡು. ಹಾ. ಬೆಲ್ಲಿ ಡ್ಯಾನ್ಸ್ ಇದೇ ಇದ್ದೀನ. ಊರು ಬೋಡಿತ್ತೆ ಈರ ಮೂರು ಬಾತಿದೆ ಎಂಚಿನ ಅಲ್ಪನಿ ಮದ್ಮೆ ಆಯ್ತು ನೀರಿಗೆ. ಏರಿಗೆ? ಮದ್ಮೆ ಬರ್ರೇಜಿ ಮುಲ್ತುಲೆ ಪೂರ ಮದ್ಮೆ ಆದಿನ ಅಕುಲೆ. ಅಂದು. ಏರಿತ ಮದ್ಮೆ ಆತಿನೇರು? ಮದ್ಮೆ ಆ ಒಂದಿನ ಅಕ್ಲೆಗೆ ಬೋಡು. ಬರ್ರಲ್ಲಿ ಆ ಒಂದಿನ ಅಕುಲು ತೂವೋಡು ಕಣ್ಣ ತಮ್ಮ ಅಲ್ಪೋಡು. ಛೇ. ಅವು ಕಟ್ ಕಟ್ ಮಲ್ಪಲೆ ಕಟ್. ಮೊಕಟ್ಟು. ನಾನು ಒಂಜಿ ಪೋಸ್ಟ್ ಓಡ್ ಮಾರಲ್ಪಿ ಸಿಟಿಗಲೆ ಬರು ಮಾರ ಭಯಂಕರ ಪೋಸ್ಟ್. ಅವು ಬರ್ಪುಡು ಬ್ಲಾಗ್ ಯೂಟ್ಯೂಬ್ ಲೈವ್. ಅಲ ಅಲಕ್ಕ ವಾಡ್ಲು. ಪೀಸ್ ಎಂಚ ಉಂಟು ಅಚ್ಚೆ ಚಿಕನ್ the piece. ಕುಡ್ಲದಾಗ ಹುಡುಗರು ವಾರ ಒಲ್ಲ. ಮಲ್ಲ ಮಲ್ಲ ಉಂಟು ಬನ್ನಿ ಆರ್ ಬನ್ನಿ. ಚಿಕನ್ the piece ಮೂಲೆ ಎಲ್ಲೆ ಪೀಸ್ ಯಾವ್ಲು ಮಲ್ಲ ಪೀಸ್ ಬನ್ನಿ ಆತೆ ಮಕ್ಕಳು ಬೇತಾಡ್ತಾನೆ.